ಬ್ಯಾಗ್ ಬರ್ತದೆ ಬ್ಯಾಗ್ ಕಾಲು ಮುರಣಿದೆ ಬ್ಯಾಗ್ ಅದೇ ಎಷ್ಟು ಕೆಲವೊಂದು ಅದೇ ಇನ್ನು ವಿಂಗ್ಸ್ ಹತ್ತು ಬಿಜ್ಜು ನಿಕ್ಕೆಂಚೆ ಗೊತ್ತು ನೆತ್ತ ಫುಡ್ದ ಬರ್ಗರ್ ರೆಡ್ ಉಂಡು ಬನ್ನ ಎಂಚ ಈಗ ಸಾಫ್ಟ್ ಇದೆ ತುಣಿ Hey guys, namaste. Maat enchellaru saukhyata. So welcome back to my YouTube channel, Kutla Family Vlogs. Ite enklonji family sameta onji forum algu kidarda red gaadi undada. Epala onji gaadi punage inkulu moole idu auto ponitta ini red gaadi ancha ini onji jolly fullu ancha ennottige enna malla magi gulluvege mernottige imbe gullondulle enna pitte ancha ಹೊಸ ಗಾಡಿ ಮುಕ್ಕುಲ್ ಒಂದಿಲ್ಲ ಪಂಡ ಓಲಾಡು ಅವು ನನ್ನಲ್ಲ ಸ್ಟಡಿ ಆಗ್ತಿದೆ ಪಂಡ ಯಾನ್ ಪಂಡತ ಮುರನೆ ಫೀಚರ್ಸ್ ಮಸ್ತ್ ಉಂಡು ಸ್ಪೋರ್ಟ್ಸ್ ಮೋಡ್ ಉಂಡು ಈಕೋ ಮೋಡ್ ಉಂಡು ಒಬ್ಬರು ಉಂಡು ಬಲ್ಲ ಇಟ್ಟು ಹೈಪರ್ ಭಯಂಕರ ಸ್ಪೀಡ್ ಪೋಪುಂಡು ಅಂಚೆ ಎಂಕ ಐಕ್ ಹೊಸತ್ತು ಗಾಡಿ ಆಯ್ತಾ ಎಂಕ ಪಂಡ ಆತು ಪೋಡಿಗೆ ಹಾಪುಂಡು ನನ್ನಲ್ಲ ಒಂಜಿ 2 ದಿನ ಪೋಡು ಎಲ್ಲ ಡ್ಯೂಟಿಗ್ಲ ಎನ್ನ ಓಲ್ಡ್ ಗಾಡಿ ಕೊನಪಿನಿ ಎನ್ನ ಡಿಯೋ ಗಾಡಿ ಕೊನಪಿನಿ ಮೇರೆಗೆ ಎನ್ನ ಹೊಸ ಗಾಡಿ ಕೊರೊಂದುಲ್ಲೆ ಅಂಚೆ ಎತ್ತೆ ಎಂಕ್ಲೊಂಜಿ ಪೋಪಿನಂಜಿ ಗಾಡಿ ಬಿಡುದು ಪೋಪಿನಂಜಿ ಸಡಗರ ಖುಷಿ ಹಾಕೊಂಡು ಭಾರಿ ಸಮಯದ ಕೊಟ್ಟಿಗೆ ಪೋಂದಿಲ್ಲ ಅಂಚ ಎನ್ನ ಯಜಮಾನ್ರು ಒಂಜಿ ಅಲ್ಲೇ ತುಲೆ ಪೂರ ರೆಡಿ ಆದ ಕುಲ್ದೇರು ಅಲ್ಲ ಪೊಯ್ ಅಂಚ ಆಂಡು ನನ್ನ ಇನ್ನಿತ ಬ್ಲಾಗ್ ನಿಕ್ಲೆಗೆ ಎಂಕ್ಲ ಒಂಜಿ ಫಾರಮ್ ಅಲ್ದನೆ ಒಂಜಿ ಎನ್ನ ಫ್ಯಾಮಿಲಿ ದೊಟ್ಟಿಗೆ ಅನ್ನೊಂಜಿ ಟೈಮ್ ಸ್ಪೆಂಡ್ ಮಾಡ್ಕೊಂಡು ಒಂಜಿ ನಿಕ್ಲೆಗೆ ತುಯ್ಯರ ತಿಕ್ಕೊಂಡು ಬಕ್ಕೊಂಜಿ ಇಮ್ಮೆನ ಗುಂಗುರು ಗುಜಾಲದ ಹೆಂಗ್ ಮಸ್ತ್ ಇಷ್ಟ ಉಂಟು ಗುಂಗುರು ಗುಜಾಲ ಯಾಕೆ ನಿಂಬೆಡ ಪಿಟ್ಟೆಡ ಬರೋದಿಲ್ಲ ನನ್ನ ಒಂತೆ ಸ್ಟೂಡೆಂಟ್ ಲೈಫ್ ಮಕ್ಳು ಟೀಚರ್ ಮಕ್ಳು ನೆರ್ಪಿರು ಮಸ್ತ್ ಲಾಂಗ್ ದಿಂದ ನನ್ನ ಇಂಬೆ ಜಾಬ್ ಪೂರ ಪೋಯರ ಅನ್ನಗ ಬಕ್ಕ ಎಡ್ಡ ಜಾಬ್ ದಿಕ್ಕು ನಾನು ಅವಳ ಬಾಸನ ಕೂಡ ನೆರ್ಪೇರು ಎನ್ನ ಎಲ್ಲಿಯ ಮಗನ ಹೇರ್ ಉಂಡದ ಕರ್ಲಿ ಹೇರ್ ಅವ ಎನ್ನ ಅಕ್ಕನಲ್ಲ ಕರ್ಲಿ ಹೇರ್ ಇಲ್ಲ ನನ್ನ ಫುಲ್ ಕವರ್ದ ಹೆಲ್ಮೆಟ್ ದೇತೊಂಜಿ ಒಂದು ನಿಜವಾದ ಆಯ್ಗ ಮಲ್ಲ ಆಯ್ಗ ದೇತೊಂದಿನಿ ಹೆಲ್ಮೆಟ್ ಆಯ್ಗ ದಮ್ ಕಟ್ಟೊಂಜಿ ಒಂದು ಹೆಲ್ಮೆಟ್ ಯಾಕೆ ತುಲ ಈ ಜನಂಜಿ ಫುಲ್ ಬಕಲ್ಲ ನೆಕ್ ಟಿಂಟ್ ಗ್ಲಾಸ್ ಇತ್ತು ನಮ್ದು ಆಯ್ನ ಮಂಡೆ ಮಲ್ಲ ಉಂಡು ಅಂಚದು ಒಂದು ಹಾಕುಜಿ ಒಂದಿತ್ತು ಮೇರೆಗೆ ಫುಲ್ ಕವರ್ ಬಣ್ಣ ದಮ್ಮ ಕಟ್ಟುಂಡಿ ಒಂದು ಬಕ್ಕ ನೆತ್ತ ಈ ಗಾಡಿದೊಂಜಿ ಸ್ಪೆಷಾಲಿಟಿ ಇದಾದಂದು ಪನ್ನಗ ನೆಕ್ ಕೀ ಬೋರ್ಡ್ ಒಂದು ಇಜ್ಜಿ ಖಾಲಿ ಬಟನ್ ಸಿಸ್ಟಮ್ ಬಕ್ಕ ನೆಟ್ ಲಾಕ್ ಹಾಕಿ ಪೂರ ಒಂದಿಟ್ಟೆ ಮೊಬೈಲ್ ಹೊಸ ಗಾಡಿದ ಇಜಿ ನನ್ನ ಕೀಪ ತುಂಬರಡತ ಮತ್ತೆ ಎನ್ನ ಗಾಡಿ ಅಂತಲ್ಲ ಒಂದು ಸ್ಟಾರ್ಟ್ ಮಾಡ್ಕೊಂಡ ಡಿ ತುಗ ಹೆಲ್ಮೆಟ್ ಪಡ್ಗತ ಆಲ್ ಸೆಟ್ ರೆಡ್ ಕಲರ್ ಎನ್ನ ಗಾಡಿದ ಕಲರೇ ಒಂದು ಅಂಡ ನನ್ನ ಆ ಕಲರ್ ಮ್ಯಾಚ್ ಆಗ್ತದೆ ಕಲರ್ ಅಂಡ ಎನ್ನ ಫೇವ್ರೆಟ್ ಕಲರ್ ರೆಡ್ ಯೋ ಸ್ಟಾರ್ಟ್ ಬೈ ಇದೆ ಪೈರ್ದು ಸೋನು ಎಂಚಾಣ ರೈಡಿಂಗ್ ಡ್ಯಾಡಿನ ನಿಖಲ್ ಅಲ್ಪ ಒಂದು ದಿನ ಬರ್ತದೆ ಆಂಡು ಎಂಕ್ಲ ಒಂಜಿ ಫೈನಲ್ ಒಂಜಿ ಫಾರಮ್ ಅಲ್ಲಿಗೆ ಬತ್ತ ಮೂಲು ಫುಲ್ ಒಂದು ಇಂಚಿನ ಆಕಲ ಒಂಜಿ ಪರ್ಪುಂಡದ ಅಂಚದು ಉಲಾಯ್ಡ್ ಫುಲ್ಲು ರಶ್ ಉಂಡು ಎಂಕ್ಲ ಅವೇ ಗಾಡಿ ಪಾರ್ಕಿಂಗ್ ಅಲ್ಪ ಉಂಟುದ ಆವಲಿ ರಡ್ ಉಂಟು ನೆಟ್ ರಡ್ ಹೊತ್ತು ಹೆಲ್ಮೆಟ್ ಉಂಟು ಅದ ಆವಲಿ ಮಲ್ಲ ಎನ್ನ ಗಾಡಿದ ಡಿಪೆಂಡ್ ಬಲ ಪೈ
ಮೈಕ್ ತೊಂದರೆ ಪೋಡು ಏನ ಮೊಬೈಲ್ಗೆ ಐಕಿತ್ತೆ ಇಡೆಗೆ ಬರ್ತೇನೆ ತೂಕ ಮೈಕ್ ಎಡ್ಡೆ ತಿಕ್ಕಣದೇ ತೊಂದೇನು ಈಜಿನ ಇಜ್ಜಿ ದಯಪಣ ಏನು ಪಾತೇನಾಗ ಹೆಚ್ಚಿನಕ್ಲಿಕ್ಕೆ ಏನು ಇಜಿಗೆ ಫ್ಯಾನ್ ಈಜಿ ನಾನು ಬಂದ್ ಮಂತದ ಒಂದು ಮನ್ಪುನ ನನ್ನ ಮೈಕ್ ಕರೆಕ್ಟ್ದ ತಿಕ್ಕಣದೇ ತೊಂದೆ ಇವು ನಮ್ಮ ನೀ ಬತ್ತಿನ ರಿಲಯನ್ಸ್ ಮೂಲ ಬತ್ತೀನಿ ನಮ್ಮ ಅಲ್ಲವು ಉಂಗೆ ಅಲ್ಲಿ ಮೂಲ ವರ್ಷ ಬೂರ ಅನ್ನದ ಒಬ್ಬ ಸೂಪರ್ ಅದ ಮೂಲು ಹರ್ಷ ಎಲೆಕ್ಟ್ರಾನಿಕ್ಸ್ ಬತ್ತೇನು ಮುಲ್ಪ ಮೈಕ್ ಗೆಂಡೆ ಮುಲ್ಪ ಇಜ್ಜಿಗೆವು ಅವು ಓಲು ಸ್ಟೇಟ್ ಬ್ಯಾಂಕ್ ಅಲ್ಪೊಂಜಿ 2-3 ಶಾಪ್ ಬಂದಿರು ಅಲ್ಪೊಂಡಿಗೆ ಎಂಕುಲು ಈತ ಮಲ್ಲ ಎಲೆಕ್ಟ್ರಾನಿಕ್ ಶಾಪ್ ತೂದು ಉಪ್ಪುಂದು ಎನ್ನಿ ಬಕ ಇಂಬೆ ಕೊಂಜಿ ಮಲ್ಲ ಹೆಡ್ಫೋನ್ ಬೋರ್ಡ್ಗೆ ಮುರಣೆಂಜಿ ದೆತ್ತು ಕೊಡ್ತೆ ಬುರ್ಚಿಗೆ ಮುರಣೆಂಜಿ ದೆತ್ತು ಕೊಡ್ತೆ ಉಂಟು ಮುರಣೆಂಜಿ ದೆತ್ತು ಕೊಡ್ತೆ ಅವು ಬುರ್ಚಿಗೆ ಹಾಗೆ ಕಾಸ್ಟ್ಲಿದ ಬೋರ್ಡ್ಗೆ ಈ ಜೋಕುಲು ಉಂಡದ ಬ್ರ್ಯಾಂಡ್ ಎದು ಕೊಡ್ತೀನಿ ದೆತ್ತು ಕೊರ್ಪೆ ಬಕ ಅತ್ತ ಆಗ ದೆತ್ತು ಕೊಡ್ತೀನಿ ನಾನಲ್ಲ ಆಗ ಬೆಚ್ಚಾಪು ನಂಚ ಎನ್ನ ಮೈಕ್ ತಿಕ್ಕುಜಿ ಇತ್ತೆ ದಾದಾಣಲ್ಲ ಅಂಚಿ ಇಂಚಿ ಪೋಪಿನ ತಿರ್ಗುನು ಬಕ್ಕೊಂಜಿ ದಾಲ ಬಂಜಿಗೆ ತಿನ್ಕುನು ಬಕ ಪೋಪಿನ ಅಂತೆ ಟೈಮ್ ಸ್ಪೆಂಡ್ ಮಾಡ್ಕೊಡದ ನೆಟ್ಟೆ ಸುಂದೊಂದು ಇತ್ತೆ ಬೊಡ್ಚಿ ಬನ್ಪಿ ಆಯ್ ಮುರಣಿಲ್ಲ ಪಂತೆ ಮುರಣಿಯನ್ನ ಮೊಬೈಲ್ ದೆತ್ತೊನಾಗ ಐಫೋನ್ ದೆತ್ತೊನಾಗ ಪಂತೆ ಎಂಕು ಈರು ಆತ ಕಾಸ್ಟ್ಲಿ ಇದ್ದ ದೆತ್ತೊಂಡರು ಎಂಕು ಹೆಡ್ಫೋನ್ ಮಾತ್ರ ಕಮ್ಮಿ ಇದೆ ದೆತ್ತುಗೊರಿಯರು ನೈಕೆ ಅನಿದ್ದೆ ದೆತ್ತುಗೊರ್ಪೆ ಅಂಚ ಈ ಜೋಕ್ಲೆನೆಲ್ಲ ಏನು ನೋಡತ್ತ ಜೋಕ್ಲೆಗೆ ದಿನ ಬೆಚ್ಚ ಆ ಇತ್ತೆ ಬೊಡ್ಚಿಂದ ಮನ್ಪೆ ಮೂಜಿ ಹೆಡ್ಫೋನ್ ಉಂಡು ಹಾಂಡ ಹಿಂದೆ ಇದಾದ ಗೊತ್ತಿನ ಇಲ್ಲ ಪೋಯ್ಬೇಕ ಶುರು ಮನ್ಪೆ ಈ ಜೋಕ್ಲಕ್ಕೆ ಏನು ನೀರು ಚಿರಿ ಮಲ್ಲೆಜ್ಜಿ ಅಣ್ಣ ಬೋರ್ಡ್ ಒಂದು ಪನ್ನೊಂದಿಲ್ಲತ್ತ ಲೆಪ್ಪುಗ ಎಂಚ ವಾಟ್ಸಪ್ ಈದನ ಸಾಫ್ಟ್ ಇದೆ ತುಣಿ ಐಸ್ ಕ್ರೀಮ್ ಒಂಜಿ ಹಣ್ಣು ಪುಲ್ಪೆನ ತಿಂದು ಇತ್ತೆ ಮುಲ್ಪ ಒಂಜಿ 700ಗೆ ಒಂಜಿ 14 ಪೀಸ್ ಬರ್ಪುಂಡ್ಗೆ ಐಟ್ ಲೆಗ್ ಪೀಸ್ ವಿಂಗ್ಸ್ ಪೂರ ಬಕ ಮೂಜಿ ಕೋಲ್ಡ್ ಡ್ರಿಂಕ್ ಉಂಡಿಗೆ ಇತ್ತೆ ಅವೇ ನಂಗೆ ಟೇಸ್ಟ್ ಮಾಡ್ತಾರೆ ಹೋಗಿಲ್ಲ ನನ್ನಲ್ಲ ಏತನೇ ಫ್ಲೋರಿಗೆ 3rd ಫ್ಲೋರಿಗೆ ಅಂಚ ಆಯ್ತು ಒಂಜಿ ಟೇಸ್ಟ್ ಮಾಡ್ಕೊಂಡು ನಮ್ಮ ಇಲ್ಲಡು ಒಂದು ಮಂತ್ ನಾಡ ಏತು 700ಗೆ ಏತಿ ಮೂಜಿ ಕಿಲೋ ಅಂತದ್ದು ಪೊರ್ಲು ಒಂಜಿಂದು ಮಾಡ್ಕೊಳ್ಳಿ ಆಡ ಒಂದೊಂಜಿ ಉಂಡು ಅದ ಎಂಚಿ ನಾವು KFCದ ಕ್ರಿಸ್ಪಿ ಅದು ಉಪ್ಪುಡು KFCದ ಅಲ್ಲಕನೆ ಉಂಟು KFCದ ಅಲ್ಲಕನೆ ಉಂಟು ಫಾರಿನ್ದಾಗೆ ಹಾಕಲ್ಲ ಫುಡ್ ಕೋರ್ಟುಡು ತೂ ಹೊಡಿತೆ ಒಂದು ಐತೆ ಒಂಜಿ ಟೇಸ್ಟ್ ಮಾಡ್ಕೊಡು ಓ ಕಂಪನಿ ಬಲ್ಲೆ ಪಾಪೈಸ್ಗೆ ಅಂಚ ಇತ್ತೆ ಒಂಜಿ ಅವೇನೊಂಜಿ ಟೇಸ್ಟ್ ಮಾಡ್ಬಿಡು ಪೂರ ತಿಂದಾಂಡು ನಾನು ಅವೇನೊಂಜಿ ಟೇಸ್ಟ್ ಮಾಡ್ಬೋದ ಅಂದು 14 ಪೀಸ್ ಉಂಡಿಗೆ ನನ್ನ ಏತು ಮಲ್ಲ ಪೀಸ್ ಉಪ್ಪುಣಂತೂ ಎಡ್ಡೆ ಉಂಡಿಗೆನಾ
ಹೋಯ್ತು ಟಿವಿ ಅಡ್ವರ್ಟೈಸ್ ಬರೋದು ಅಂತ ತೂಕ ಎಡ್ಡೆ ಹಣ್ಣಿಗೆ ಟೇಸ್ಟ್ ಬಂತು ಹೆಂಚಿನ ತೂಕ ಟೇಸ್ಟ್ ಬಂತು ತೂಕ ಹೆಂಚಿನ ಪುದರ್ ಪಾಪಾಯ್ಸ್ ಜನ ಉಳ್ಳೇರು ಉಳ್ಳೇರು ಜನ ನಮ್ಮ ಹೂವೇನ ಅದೇಪನು ಆರ್ಡರ್ ಹೆಂಚಿನ ಗೊತ್ತಿಲ್ಲ 699 ನೆಟ್ಟೆ ಪಾಡ್ದಿರು ಆಂಡ ಪೂರ GST ಪೂರ ಆ್ಯಡ್ ಅದು 733 GST ಆ್ಯಡ್ ಅಂಡಿ ಅಂಚ ಐದಕ್ಕೆ ಆರ್ಡರ್ ಪೂರ ಕೊಡ್ದು ಬರ್ತನು ನಾನು ವೆಯ್ಟ್ ಮಾಡ್ಕೊಡ್ಗೆ ಅಂಚ ಒಂಜಿ ಕೂಪನ್ ನಂಬರ್ ಕೊರಿಯರು ಅದನ್ನಿಟ್ಟು ವೆಯ್ಟ್ ಮಾಡ್ಕೊಡು ಆಂಡ ಜನ ಉಳ್ಳೇರು ಕಂಡ ಬಂದಿದ್ದು ತೂಕ ಹೊಸತ್ತು ಟ್ರೈ ಮಾಡ್ಕೊನು ತೂಕ ಎಂಚಪ್ಪನು ಟೇಸ್ಟ್ ಹತ್ತನೇ ಬಿಜ್ಜು ನಿಕ್ಕೆ ಎಂಚೆ ಗೊತ್ತು ನೆತ್ತ ಫುಡ್ದ ಬರ್ಗರ್ ರೆಡ್ ಉಂಡು ಬನ್ನ ಚಿಕನ್ ಪೀಸ್ ಅಲ್ಲ ಅದಲ್ಲಣ್ಣ 14 ಕೂಡ ಇಂಚಿನ ಬರಣ್ಣ ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಹಬ್ಬ ಮೇರೆಗೆ ಇಜ್ಜಿನ ಈ ಆಯ್ತಾ ಒಂದು ಒಂದು ಆವಿ ಹಾಕೊಂಡು ಮೆನೆಕ್ ಕ್ಯಾಮರಾಗ ನಮ್ಮೆ ಗೊತ್ತೀನಿ ಅದೇ 8 ಕಿಲೋ ವಿಂಗ್ಸ್ ಕಿಲೋ ಅಂಚ ಅದೇ ಇನ್ನು ವಿಂಗ್ಸ್ನ ಇನ್ನು ಲೆಗ್ ಪೀಸ್ ಇಂಚೆ ಅವು ಹೆಂಚಣ್ಣೆ ತುಲ್ಲ ಬಲ್ಲೆ ಎಡ್ಡೆ ಟೇಸ್ಟ್ ಉಂಡು ಮಾತ್ರ ಐಡ್ದಾವಲ್ಲಿಯೇ ಒಂದು ಅವು ಚಪ್ಪೆ ಅದೈತೀನಿ ನಮ್ಮ ಮುರಣಿ ತಿಂತಿನ ಅಂದು ನೆಟ್ಟೆ ಉಂಡು ಸ್ಪೈಸಿ ಅದು ಬಕ ಸಾಲ್ಟ್ ಉಂಡಿ ಅವು ಮುರಣಿದ ನಮ್ಮ ತಿನ್ನೆಟ್ಟು ಚಪ್ಪೆ ಚಪ್ಪೆ ಅದೈತೀನಿ ಎನ್ನಮೆ ಇದು ಮಲ್ಲ ಪೀಸ್ ಟೇಸ್ಟ್ ಉಂಟು ಎಡ್ಡೆಣ್ಣದ ಇದನ್ನು ಬಂಜಿ ಗಟ್ಟಿ ಹಣ್ಣು ಭಾರಿ ಬಿಸಿ ಹಣ್ಣು 14 ಪೀಸ್ ಇತ್ತು ನೆನೆಟ್ಟು ಅಂಚ ಯಾನೊಂಜಿ ರಡ್ಡು ಆಯ್ತು ಯಾನೊಂಜಿ ಮೂಜಿ 4 ಪೀಸ್ ತಿಂದೆನ ಮೂಜಿ 4 ಪೀಸ್ ತಿಂದೆ ನಾನು ఒక ಎಂಚಿನ ಮರ ಕಂತಿ ಬೆಟ್ಟಿಗೆ ಬೆಚ್ಚ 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 ಉಂಡು ಲೈಟ್ ಅವು ಇದೇಡು ಕೋಟಿಂಗ್ ಎಡ್ಡೆ ಉಂಡು ಕ್ರಿಸ್ಪಿ ಅದು ఒక ಉಳ್ಳಾಯ್ಡು ಉಂಡು ಬೆಚ್ಚ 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 ಉಂಡು ಅಂಚಿನ ಬ್ಯಾಗ್ ಬಡ್ದೆ ಆನ ಭಯಂಕರ ಟೇಸ್ಟ್ ಉಂಡು ಇಂಗಳು ಮುರಾಣಿ ಮೂಲೆ ಕಿತ್ತಡು ತಿಂದಿತ್ತ ಅವು ಚಪ್ಪೆ ಚಪ್ಪೆ ಒಂದು ಎಡ್ಡೆ ಒಂದು ಉಂಡು ಸಾಲ್ಟ್ ಬ್ರಾದು ಎಡ್ಡೆ ಇಜ್ಜಿನ ಅವು ಇಂಚಿನ ಕ್ರಿಸ್ಪಿ ಅದು ಒಂದು ಚಪ್ಪೆ ಚಪ್ಪೆ ಉಂಡದೆ ಅಂಚ ಒಂದು ಎಡ್ಡೆ ಸಾಲ್ಟ್ ಅದು ಶೋಕ್ ಅದು ಉಂಡು ಎಡ್ಡೆ ಟೇಸ್ಟ್ ಅದು ಎಂಕಂದು ಖುಷಿ ಅಂಡು ಮಂಜಿ ಗಟ್ಟಿ ಅಂಡು ಇಲ್ಲ ಎಟ್ಟಿದ ಕಜಿಪ್ಲ ಉಂಡು ಮಾಡಿದೆ ಗಂಟೆ 10 ಗಂಟೆ ಯಾನಿತ ಡಯಟಿಂಗ್ ಅಂತ ಪನ್ನೊಂದಿಲ್ಲ ಒಂತೆ ಫುಡ್ ಕಮ್ಮಿ ಅನ್ಕೊಡು ಬಂಡದು ಡಯಟಿಂಗ್ ಪನ್ನೊಂದಿಲ್ಲ ಈಗ ಎನ್ನ ಮಲ್ಲ ಮಗೆ ತಿಳಿಪುಂಡು ಡಯಟಿಂಗ್ ಪನ್ನಗ ಈ 10 ಕುಯ್ಯ ಅಂದು ಅಂಚೆ ಒಂಜಿ ನೆಕ್ಸ್ಟ್ ಮಂತ್ ಒಂಜಿ ಸೀರಿಯಸ್ ಆದ ಒಂಜಿ ಡಯಟಿಂಗ್ ಅನ್ಕೊಡು ಫುಡ್ದಂತೆ ಕಂಟ್ರೋಲ್ ಅನ್ಕೊಡು ಈಗ ನನ್ನ ಮಸ್ತ್ ಬಾತೊಂದು ನಲ್ಲ ಗಲೇಜಿ ಅಂಚ
ನಾ ಗ್ರೀನ್ ಟೀ ಪೂರ ಬರೋದು ಗ್ರೀನ್ ಟೀ ದುಂಬು ಪೂರ ಸಪುರನ ಬರೋನಿಕ್ಕೆ ಕೂಡ ನನ್ನ ಬರೋದು ಅದೇ ಹೀಗೆ ಮಾಡ್ರೆ ಗ್ರೀನ್ ಟೀ ನಾನೊಂಜಿ ಮುಲ್ಪದಾದ ನಾನೊಂಜಿ ತಿತ್ತೊಂಜಿ ಫುಲ್ಲು ತಿರ್ತುಡು ಎಟೆ ಫುಲ್ಲು ತಿರ್ತಿಡು ಇಂಚಿನ ನಾವು ಒಂಜಿ ಫಂಕ್ಷನ್ ಅವನುಂಡು ತಿರ್ತಿಡು ಕೊರಮಲ್ದ ಅಂಚ ಅಲ್ಪ ಒಂಜಿ ಪೂರ ಪೋದು ಕೊಂಜಿ ಇಲ್ಲ ಕೊಂಜಿ ಹೋಗ್ತೀನಿ ಇಂಥ ದಿನ ಬಾರಿ ಖುಷಿಯಾನು ಈತ ಮಲ್ಲ ಬ್ಯಾಗ್ ಬರ್ತದೆ ಬ್ಯಾಗ್ ಖಾಲಿ ಮೂರನೇದೈತೆ ನನ್ನ ಬ್ಯಾಗ್ ನನ್ನ ಇಂಜಿನ ತಿತ್ತಿರು ನನ್ನ ಇಂಜಿನ ಐಸ್ ಕ್ರೀಮ್ ಅಂಜಿ ಕೂಡ ತಿಂತಾನ ಹೆಂಚಿನಿ ಅವರ ಕೋಲ್ಡ್ ಅವರ ಬೆಚ್ಚ ಒಂಜಿ ಗೋಜ ಫಿಗರ್ ಗೋಜಾ ಒಂಜಿ ಸೋಡ ಸ್ವಲ್ಪ ಹೆಂಚಿನಿ ಅವಳು ಇತ್ತಿರ್ತಾರೆ ಫುಲ್ ಬರ ಅಂದು ಎನ್ನ ಜ್ಯೂಸ್ ನಿಮ್ಮೆ ಬರ್ನಿ ಯಾನು ಇಂಬೆ ಜ್ಯೂಸ್ ಬನ್ನೊಂದಿಲ್ಲ ಯಾನು ಇಂಚೆ ತೂನಗ ಖಾಲಿ ಐಸಿದ ಕ್ಯೂಬು ನಿಂಬೆ ಪುಳ್ಕ ಬರ್ತೀನಿ ದೇಪನ್ಗನ ಸೂಡು ಸರ್ ದೇಪನ್ಗನ ಲೈಮ್ ಸೋಡು ನಾ ಎಷ್ಟು ಸೋಡ ಪರ್ದು ಬರ್ದೆ ನಾ ಬಂದಿದ್ದಿಲ್ಲ ಡುಬ್ಬ ನೋಡು ಎನ್ನ ಗೋಲ್ಡ್ ನಾಯಿ ಪರ್ನಕ ಬ್ಯಾಟಿಂಗ್ ಮುಂಕು ಟಚ್ ರಿಯಾಕ್ಷನ್ ಗೋಡೆ ಗೋಡೆ ಇಲ್ಲಿಯ ಬಾಲೆ ಕುಲ್ಪಿ ದಿಂಪಿ ಎಂಕ ಒಂದು ಪೇರು ಒಂದು ಕೋಲ್ಡ್ ಬರ್ನೆ ಪೇರ್ನೆ ನೀನ ದಾದ ಬಲೆ ಕೈದೆಕ್ಕಿ ಪೂರ ಉಂಡು ನೆಟ್ಟೆ ಒಂಜಿ ಕೈದೆಕ್ಕುನ್ನಲ್ಲ ದೀತು ಅಡ್ಡೆ ಒಯ್ಕ್ ಕುಲ್ಪಿ ದತ್ತಿಯೇ ಪಾತೇನು ಆಯ್ ಹಸ್ತ ಚಿಕನ್ ಅದೇ ಟೈಮ್ಗೆ ಫಸ್ಟ್ ಏರಲ್ಲಿ ಕೊಡ್ತೀವಿ ಇನ್ನೇಟು ಇಮ್ಮೆ ಸೋನು ಬರ್ತದಿತ್ತಲ್ಲ ಸೋನು ನಿಜ ಅಣ್ಣ ಒಂದು ಇಚ್ಚಾಂಡಿ ಇಲ್ಲಿ ಹೊಸತ್ತು ತುಲ ಮೇರೆ ಎಂಕ್ ಬಾಲೆಲಕ ಬಂಡದು ಇತ್ತು ಈ ಮೇರೆ ತುಲಗೆ ಒಂದು ಎಂಕ್ ಬಾಲೆಲಕ ತಿನ್ಪುನ ಒಂದು ಪನ್ನೊಂದು ಇತ್ತಾಗದೆ ಇತ್ತು ಇರ್ನೇ ನೀನ ಒಪ್ಪ ಓ ಪೋಯ పోయితా మనుపు ನಮ್ಮ ಏಪಲ್ಲ ಬುರ್ಜಿ ದಿಂಪಿನ ನೀವು ಖಾಲಿ ನೆಕ್ಕು ಪೂರ ತಿಂದು ಪೂರ ಇಂಥದ್ದು ಪೂರ 8 ಗಂಟೆ ಆಯ್ತು
ಎನ್ನ ಕಾಲ ಉಲ ಹಿಡ್ಕೊಂಡ ಟೈಮ್ ಪೂಪು ನನಗೆ ಗೊತ್ತಾಗ್ದು ಕುಸ್ತಿ ಅಂಡು ಐತಾರದೊಂಗಿ ಸಡಗರ ಅಂಡು ಮಧ್ಯಾಹ್ನ ಮಟ್ಟ ಇಲ್ಲದ ಆಟಿಲ್ ಪಯ್ಯನಗ ಫಾರಮ್ ಅಲ್ಲು ಪೊಯ್ ನಮ್ಮ ಗಾಡಿ ಒಲ್ಪದಿದ್ದಾನೆ ಅಂಚಿರದ ನೈಟ್ಗೆ ರೈಡ್ ಮಾಡ್ತಾರೆ ಖುಷಿ ಹಾಕೊಂಡು ಅಂಚೆ ನಾನು ಇಲ್ಲ ಕೊಂಚ ಪಿದಾಡಿಯಾ ಓಕೆ ಫ್ರೆಂಡ್ಸ್ ಇಲ್ಲಗ ರೀಚ್ ಆಯ ಓಕೆ ಇನ್ನಿತ ವಿಡಿಯೋ ಇಷ್ಟ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಕೊಚ್ಚಿ ಅಂಚೆನೆ ಮಾತೆ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ್ರು ಸಬ್ಸ್ಕ್ರೈಬ್ ಮಾಡ್ತಿರ್ತಿಲಿ ಅಟ್ಲಿ ಮಾತೆರಿಗ್ಲ ಎನ್ನ ಉಡಲ್ದಿ ಕಿಸೋಲ್ ಮೇಲೆ ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.